engineer ಮಾತಿಲ್ಲ. So nikul tuondullaru Bhavya Rithesh Tulu vlogs Dubai. So thank you so much for your support. And previous videos must support tikutadu, must love tikutadu. Inchane enna pura videos support ಮಾಡ್ಕೊಳ್ಳಿ. ಐನಾತ್ ಈ videos ಈ channel ನ ನಿಕಲ friends relatives ಗೆ ಮಾತಿಲ್ಲ share ಮಾಡ್ತದ. and ಐನಾತ್ support ಕೊರ್ಲಿ ಬಂದ್ಕಿನಂದಿಲ್ಲ. So ಏರ್ ಮಾತಾ ಈ channel ನ subscribe ಮಾಡಿದ್ರೆ please subscribe ಮಾಡ್ಕೊಳ್ಳಿ, like ಮಾಡ್ಕೊಳ್ಳಿ, side ದಿತ್ತಿನ bell button ನ press ಮಾಡ್ಕೊಳ್ಳಿ. ನಿಕ್ಲಿಗೆ ಎನ್ನ future videos and ಪಾರ್ನ ಕೂಡಲೇ ಗೊತ್ತಾಪು ನೋಟಿಫಿಕೇಶನ್ ತಿಕ್ಕೊಂಡು ಐಕ್ ಒಂಜಿ ಪ್ರೆಸ್ ಮತ್ತು ಬುಟ್ನ ನಿಕ್ಲೆ ಗೊತ್ತಾಪು ನೇಪ ಓ ವಿಡಿಯೋಸ್ ಪಾಡೋದಿಲ್ಲ ಬಂದು ಇನಿ ನಮ್ಮ ಪಿರೋಂಜಿ ಕುಕಿಂಗ್ ರೆಸಿಪಿ ಬರೋದಿಲ್ಲ ಚಕ್ಕುಲಿ ದಿಢೀರಾದ ಚಕ್ಕುಲಿ ಎಂಚ ಮನ್ಪುಲಿ ಬಂದು ನಮ್ಮ ಈ ವಿಡಿಯೋ ತೂಪೊಂದಿಲ್ಲ ನೇಕ್ ಬೋಡೈನ ಸಾಮಗ್ರಿ ಪಂಡ ಬಜಿಲ್ ಇತ ಏರ್ನೆಲ್ಲ ಬಜಿಲ್ ಪೂಜೆ ಮಾತೆಲ್ಲ ಬಜಿಲ್ ಒಂಜಿ ಒಪ್ಪುಂಡೆ ಸೊ ಬಜಿಲ್ ಯೂಸ್ ಮಂತ ನಮ್ಮ ಕಮ್ಮಿ ಐಟಮ್ ಯೂಸ್ ಮಂತದ ದಿಢೀರ ಚಕ್ಕುಲಿ ಎಂಚ ಮನ್ಪುಲಿ ಬಂದ ಈ ವಿಡಿಯೋ ತೂಪವ ನಮ್ಮ ಸೊ ಎನ್ನ ಮಾಮಿನ ರೆಸಿಪಿ ಉಂದು ಸೊ ಆರ್ ಮಂತೊಂದುಲ್ಲೇರು ಸೊ ಐನಾತ್ 5 minutes later 1 eternity later ಈಗ ಈ ಇಲ್ಲದ ಐಟಮ್ಸ್ ಟ್ರೈ ಮಾಡ್ಕೊಂಡು ಮಸ್ತ್ ಇಷ್ಟ ಸ್ನಾಕ್ಸ್ ಏನ ಬಾಲಿಗೆ ಲಕ್ಕೇನದು ಉಪ್ಪಲತ್ತೆ ಸೊ ಐನಾತ್ ಇಲ್ಲದ ಐಟಮ್ ಅಂತದೆ ಅಲ್ಲಿ ಕೊಡ್ಪೇರು ನಮ್ಮ ಚಕ್ಕುಲಿ ಅದು ಚಕ್ಕುಲಿಯನ್ನು ಬಾಲಿಗೆನ ಕಣ್ಣನಿಗೆನ ಅನ್ನೇಳಿದ್ರು ಮುಲ್ಪ ಸೊ ಅಕ್ಲಿಗೆ ಮಸ್ತ್ ಇಷ್ಟ ಸೊ ಅವು ಬೇತೆ ಬೇತೆ ಟ್ರೈ ಮಾಡ್ಕೊಂಡೆ ಬೇರೆ ಐಟಮ್ ಮೋ ಮನ್ಪೇರ ಅಪ್ಪನು ಬಂದು ಸೊ ಇನ್ನು ಚಕ್ಕುಲಿ ಅಂತ ಬಂದಿರು ಇನ್ನು ಚಕ್ಕುಲಿ ಮತ್ತೊಂದಿಲ್ಲ ಸೊ ನೀವು ತೂಲೆ ಟ್ರೈ ಮನ್ಪ್ಲೆ ఒక ఎంచాతన పని కింద కమెంట్ సెక్షన్ కమెంట్ మన్పల్లే సో ఎంకల ಒಂಥರ ಖುಷಿ ಅಪ್ಪ ಇನ್ಸ್ಪಿರೇಷನ್ ತಿಕ್ಕೊಂಡು ನೆಕ್ಸ್ಟ್ ವಿಡಿಯೋ ಮನ್ಪೇದಾದಂದ ಸೊ ಥ್ಯಾಂಕ್ ಯು ಸೊ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಸೊ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮನ್ಪೋಗತ್ತೆ ಲೆಟ್ಸ್ ಬಿಗಿನ್ ಮುಲ್ಪ ನಮ್ಮ ಅರ್ಧ ಕಪ್ಪಾತ್ ಬಜಿಲ್ಗೆ ತೊಂದ ಒಂದು ಗಟ್ಟಿ ಬಜಿಲ್ ಅದು ಪೋಡು ಐಕ್ ಅರ್ಧ ಕಪ್ಪು ಪುಟಾಣಿ ಕಡಲೆ ಒಂಜಿ ಕಪ್ಪು ಆಯ್ನಾತ್ ಅಕ್ಕಿ ಹಿಟ್ಟು ಇತ್ತೆ ಪುಟಾಣಿ ಕಡಲೆ ಬೊಕ್ಕ ಬಜಿಲ್ನ ರಟ್ಲ ಚೂರು ಪೊತ್ಪೊಡು ಅವು ಈ ಥರ ಕ್ರಿಸ್ಪಿ ಒಂಥರ ಇಂಚ ಪೊಡಿ ಅಪ್ಪನ ಮುಟ ನಮ್ಮ ಪ್ಯಾಂಡ್ ಫ್ರೈ ಮನ್ಪೊಡು ಅವು ಫ್ರೈ ಆತು ಚೂರು ಕೂಲ ಇರದಿವು ಚೂ ತಂಡ ಇರದಿವೋಡು ಚೂ ತಂಡ ಆಯ್ಪೊಕ್ಕ ಅವೇನು ಮಿಕ್ಸಿಂಗ್ ಜಾರಿಗೆ ಪಾಡ್ದು ಸಣ್ಣ ಪೊಡಿ ಮನ್ಪೊಡು ಅವು ಸಣ್ಣ ಪುಡಿ ಆಯ್ಪೊಕ್ಕ ಅವೇನು ಬೇತೆ ಭಾಜನಾಗ ಪಾಡ್ದು ಐಕ್ ನಮ್ಮ ಅಕ್ಕಿ ಹಿಟ್ಟು ಪಾಡೋಡು ಐಕ್ ಒಂಜಿ ಟೀ ಸ್ಪೂನ್ ಆತು ಎಳ್ಳು ಪಾಡೋಡು ನಾ ಮುಲ್ಪ ಬೊಲ್ದು ಎಳ್ಳು ಪಾಡೋದಿಲ್ಲ ಓ ಎಳ್ಳು ಹಾಪುನು ಕಪ್ಪುಲ ಹಾಪುನು ಕಪ್ಪುಲ ಯೂಸ್ ಮನ್ಪೊಲಿ ಪ್ರಾಬ್ಲಮ್ ಇಜ್ಜಿ ಆಯ್ಪೊಕ್ಕ ಒಂಜಿ ಟೀ ಸ್ಪೂನ್ ಆತು ಜೀರಿಗೆ ఒక 1 ಟೀ ಸ್ಪೂನ್ ಆತು ಖಾರ ಜಾಸ್ತಿ ಬೋಡಿದ್ದು ಜಾಸ್ತಿ ಪಾಡೋಲಿ ಆಯ್ ಬೊಕ್ಕ ಒಂಜಿ ತಡ್ಕ ಪ್ಯಾನ್ ಒಂಜಿ ಬಟರ್ನ ಮೆಲ್ಟ್ ಮನ್ಪೋಡು ನಮ್ಮ ಸೈಡ್ ಬೊಕ್ಕ ರುಚಿಗೆ ಏತು ಬೋಡು ಆದು ಉಪ್ಪು ಪಾಡೋಡು ಬೊಕ್ಕ ಈ ಬಟರ್ನ ನಮ್ಮ ದೊಂಬು ಪೊಡಿ ಮಂತಿತ್ತಿನ ಸಾಮಗ್ರಿಗೆ ಪಾಡೋಡು ಪಾಡ್ದು ಶೋಕ್ ಮಂತದ್ದು ಪೊಡಿ ಮಿಕ್ಸ್ ಮನ್ಪೋಡವೇನು ಅವು ನಮ್ಮ ಏತ್ ಅದಕ್ಕೆ ಮಿಕ್ಸ್ ಮಾಡ್ಕೊಟ್ಟು ಪಂಡಾಂಡ ಅವು ನಮ್ಮ ಇಂಚ ಪತ್ತನಾಗ ಅವು ಈ ಟೈಪ್ ಬರೋದು ಪುಂಡಿ ಆದುಪ್ಪೋಡು ಈ ಪುಂಡಿ ಆದುಪ್ಪೋಡು ಈ ಪುಂಡಿ ಆಪನ ಮುಟ ನಮ್ಮ ಶೋಕ್ ಮಂತ್ ಮಿಕ್ಸ್ ಮಾಡ್ಕೊಡು ಪೂರ ಐಟಮ್ಸ್ನ ಆಯ್ ಬೊಕ್ಕ ಚೂರು ಬೆಚ್ಚ ನೀರು ಅದಾ ಬೆಚ್ಚ ನೀರನ್ನ ಆಯ್ಕೆ ಪಾಡೋಡು ನಮ್ಮ ಮಸ್ತ್ ನೀರು ಫಸ್ಟೇ ಪಾಡದೆ ಬಲ್ಲಿ ಚೂರು ಅಂತವಾದ ನೀರು ಪಾಡೊಂದು ಅವು ಈ ಅಂತಕ್ಕೆ ಬರ್ಕೊಂಡ ನೀರು ಪಾಡ್ದು ಮಿಕ್ಸ್ ಮಾಡ್ಕೊಡು ಮಸ್ತ್ ಗಟ್ಟಿ ಇರಲ ಬಲ್ಲಿ ಮಸ್ತ್ ಸಾಫ್ಟ್ ಇರಲ ಬಲ್ಲಿ ಅವು ಇದು ಸಾಫ್ಟ್ ಆವಡು ಈ ಅದಕ್ಕೆ ಬರ್ಕೊಂಡ ನಮ್ಮ ನೀರು ಪಾಡ್ದ ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಂತ್ ಆಯ್ಬೊಕ್ಕ ಚಕ್ಕುಲಿ ಪ್ರೆಸರ್ಗೆ ಅವು ಮಿಕ್ಸರ್ನ ಪಾಡೋಡು ಅವು ನಿಕ್ಲು ಓ ಶೇಪ್ ಬೋಡನ ಅವೇನು ಮನ್ಪೊಲಿ ನಿಕ್ಲಿಗೆ ರೌಂಡ್ ಪೊಡ್ತಾರೆ ರೌಂಡ್ ಜಟ ಓ ನಿಕ್ಲಿಗೆ ಇಂಚಿನ ಶೇಪ್ ಕೆಲವು ಒಂಚ ಖಾರ ಕಡಿಲಕ ಉದ್ದಲ್ಲ ಶೇಪ್ ಮನ್ಪುವೆರು ಸೊ ಇಂಚಲ ಮನ್ಪೊಡು ನಿಕ್ಲಿಗೆ ಮತ್ತು ನಮ್ಮ ರೌಂಡ್ ಶೇಪ್ ಕೊಡೋದಿಲ್ಲ ಈಗ
ಅವೇ ಟೈಮ್ ನಮ್ಮ ಸೈಡ್ ಎಣ್ಣೆ ಬೆಚ್ಚ ಮನ್ಪೆರ ಎಣ್ಣೆ ದೀದುಪ್ಪೊಡು ಆಲ್ರೆಡಿ ಗ್ಯಾಸ್ಡ್ ದಪ್ಪ ನಾವು ಎಣ್ಣೆ ಶೋಕಾದ ಕಾಯೋಡು ನಮ್ಮ ಚಕ್ಕುಲಿ ಬುಡ್ನಾಗ ಸ್ವಲ್ಪ ಎಣ್ಣೆ ಶೋಕಾದ ಕಾಯ್ದನು ಐಕ್ ನಮ್ಮ ಚಕ್ಕುಲಿ ಬುಡೊಂದುಲ್ಲ ಫಸ್ಟ್ ಚಕ್ಕುಲಿ ಬುಡ್ನಾಗ ಐ ಫ್ಲೇಮ್ಡೆ ಉಪ್ಪಡು ಆಯ್ ಬೊಕ್ಕ ಹೊರ ಕಾಯ್ ಬೊಕ್ಕ ಶೋಕುಡ್ನ ಇಂಚ ಕಾಯ್ ಬೊಕ್ಕ ಮೀಡಿಯಂ ಟು ಐ ಫ್ಲೇಮ್ಡ್ ಗ್ಯಾಸ್ ಗಿಂಡ ಯಾವು ಮತ್ತು ಶೋ ಕಾಯ್ದನು ಚಕ್ಕುಲಿ ಅವೇನು ನಮ್ಮ ಬೇತ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮನ್ಪುಗ ಸೌಂಡೆ ಗೊತ್ತಾವು ಅವು ಎಷ್ಟು ಕಾಯ್ತನ್ ಬಂದು ಏತ್ ಗರಿ ಗರಿ ಅದು ಬೈತನ್ ಬಂದು ಅಂಚ ಈ ರೀತಿ ಗರಿ ಗರಿ ಆದ ದಿಢೀರ್ ಚಕ್ಕುಲಿ ಮಲ್ಪನ ವಿಧಾನ ಒಂದು ನಿಕ್ಲಿಗೆ ಇಷ್ಟ ಅಂಟ ಒಂದು ಲೈಕ್ ಮನ್ಪ್ಲೆ ಟ್ರೈ ಮಾಡ್ತದ್ದು ತಿರ್ತು ಕಮೆಂಟ್ ಸೆಕ್ಷನ್ ಇಂಚ್ ಆತನ್ ಪನ್ಪಲ್ಲೆ ಉನ್ಪೈ ನಮ್ಮ ಮಗಲ ಟೇಸ್ಟ್ ಎಷ್ಟು ಶೋಕ್ ಆತಂತ ಒಂದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ఒక సైడ్ ఇచ్చిన బల్ బటన్ ప్రెస్ బల్